ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ್ಲ ಯಾನ್ ಮೋಕೆಡ್ ಎತ್ಕೊಳೋದಿಲ್ಲ ಯಾನ್ ನಿಕ್ಲ ವಿಜಯ್ ವಿನೀತ್ ಎಸ್ ಈ ಕಾರ್ಯಕ್ರಮ ದುಮ್ಮುಕೊಳೋದಿಲ್ಲ. ಸೊ ಎಕಡೊಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ ಮುನೀಶ್ ಸುವರ್ಣ ಕುಡ್ಲ ಕುಸಲ್ ಟೀಮ್. ಸೊ ಮುಕ್ಲಿಗ್ ಪೈಪೋಟಿ ಕೊರಿಯರ್ ಬರೋಂದುಲ್ಲೇರು ನಮ್ಮ SL ಶೇಟ್ ಡೈಮಂಡ್ ಹೌಸ್ ಗೋಲ್ಡನ್ ಪಾಪಿ ಈ ಟೀಮ್ ದಾಗ. ಸೊ ಇಟ್ಸ್ ಮುಕ್ಲ ಪರ್ಫಾರ್ಮೆನ್ಸ್ ಆಯರುಂಡು. ಸೊ SL ಶೇಟ್ ಡೈಮಂಡ್ ಹೌಸ್ ಗೋಲ್ಡನ್ ಪಾಪಿ ವಾರಿದ ಪರ್ಫಾರ್ಮೆನ್ಸ್ ಕೊರ್ಪೇರು ಅಂತ ಬಂದಾಗ ನಮ್ಮ ಕಾತೊಂದುಲ್ಲ. ಸೊ ಗೋಲ್ಡನ್ ಪಾಪಿಲ ಬಾರಿ ಒಂಜಿ ಎಡ್ಡೆ ಟೀಮ್ ಪಂಚ್ ಕೊರ್ಪುನ ಅಂಚಿನ ಒಂಜಿ ಟೀಮ್ ಅಂಚ ಅದು ಇನಿತ ಕಾನ್ಸೆಪ್ಟ್ ದಾದ ಅಂತ ಬಂದಾಗ ಜೋಕುಲ್. ಸೊ ಜೋಕುಲ್ ಮತ ಇತ್ತದ ಕಾಲದ ಜೋಕುಲ್ ಮತ ನಿಕ್ಲೆ ಗೊತ್ತಿತ್ತು ನಾಡು ಜೋಕುಲ್ ಮಲ್ಲಕ್ಲೆ ಕಲ್ಪ ಬರ್ಬೇರೆ ಖಾಲಿ ಒಂಜಿ 2ನೇ ಕ್ಲಾಸ್ ಬೋಪಿನ ಅಂಚಿನ ಬಾಲಡೆಲ್ಲ ಮೊಬೈಲ್ ಉಂಡು, ಐಕ್ ಲ್ಯಾಪ್ಟಾಪ್ ಗೊತ್ತು, ಐಕ್ ಯೂಟ್ಯೂಬ್ ಗೊತ್ತು, ಐಕ್ ಮೈಕ್ರೋ ಉಂಡು ಬೆಚ್ಚ ಎಂಚ ಮಲ್ಪುನು ಬಂದು ಗೊತ್ತು, ನಡ್ದಾಗ ಪಿದಾಯಿಪೋದು ಝೊಮ್ಯಾಟೋ ಎಂಚ ಆರ್ಡರ್ ಮಲ್ಪೋಡು ಬಂದು ಗೊತ್ತು. ಬಾರಿ ಒಂಜಿ ಆಧುನಿಕ ಅಪ್ಡೇಟೆಡ್ ಆತಿರುತ್ತೆ ಜೋಕುಲ್. ಅಂಚೆನೆ ಇಲ್ಲದ ಜೋಕುಲು ಎಂಚ ಡೆವಲಪ್ ಆವೊಂದುಲ್ಲೇರು, ಇಲ್ಲದ ಜೋಕುಲು ಏರೇ ಊರ ಕಲ್ಪಾಯರ ಬರ್ಬೇರು ಬಂದ್ಬಿಟ್ಟು ಒಂಜಿ ವಿಶೇಷವಾದ ಅಂಚಿನ ಕಾನ್ಸೆಪ್ಟ್ ರೆಡಿ ಮಲ್ತದು. ಇನಿ ಗೋಲ್ಡನ್ ಪಾಪಿ ದಕುಲ್ ನಿಕ್ಲೆ ಎದುರು ದಿಯೊಂದುಲ್ಲೇರು ಗೊತ್ತುಚಿ ವಾರಿದ ಪರ್ಫಾರ್ಮೆನ್ಸ್ ಅಕಲೆ ರೆಡಿ ಮಲ್ತದು ನಿಕ್ಲೆಗೋಸ್ಕರ ಎದುರು ತೂವೊಂದುಲ್ಲೇರು ಬಂದು ಆಂಡ ಒಂಜಿ ಮಾತ್ರ ಸತ್ಯ ನಿಖಲಿತ ಭರ್ಜರಿ ತೆಲಿಪೆರೆ ಉಲ್ಲಾರು. ಸೊ ಮಾತೆಲ್ಲ ರೆಡಿ ಉಲ್ಲಾರ? ಓಕೆ, ಸೊ ಜೋರ್ದ ತಾಟಿ ಬಡುದು. ಲೆಟ್ಸ್ ವೆಲ್ಕಮ್ SL ಶೇಡ್ ಗೋಲ್ಡನ್ ಪಾಪಿ. ಹಲೋ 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 ಈ ಹಲೋ ಬಣ್ಣ ಎಂಕ್ ಇಲ್ಲದಲ್ಲ ಕೇಂದಿಂಡು ಇಲ್ಲದಲ್ಲ ಯಾನ್ ಪಾತೇನೆ ಕೇನುಜೆ ಅವು ಇಲ್ಲದಲ್ಲ ಈ ಪಾತೆರ್ನ ಕೇಂದಿಂಡು ಯಾನು ಪಾತೆರ್ನ ಬಡಿದಿಗೆ ಅಂಡತ್ತ ಐಕಿ ಬಿದ ಇವತ್ತಿನ ಹೇಳಿ ಮಾತ ಇಲ್ಲದ ಅವಸ್ಥೆ ಅಂದು ಐಕಿಂದು ವ್ಯವಸ್ಥೆ ಅತ್ತಿ ಇನ್ನು ಜೋಕುಲ್ ದಾದೆ ಒಂಜಿ ಆನೊಂಜಿ ಬಣ್ಣು ಅಂಜ ಅತ್ತಿ ಪಕ್ಕ ಇನ್ನು ಜೋಕುಲು ಪಡಿಕೆ ಮೈಪೆರಂದು ಪೋತಿರು ಅಕಲ್ಡೊಂಚೂರು ಪಲ್ಲೆ ಮೈ ಬರವಲ್ಲಿಂದ ಅಂಚ ಅತ್ತಿ ಪಕ್ಕ ಸೀದಾ ಪೋತಿರು ಇಲ್ಲ ಪೋತಿರು ಶಾಲೆ ಪಿರ ಬೈಜೇರು ಅಂದ ಯಾನು ಬೈ ಅಡ್ಗಾಡು ಬಿಡುವೆ ಬಕ ಇನ್ನು ಜೋಕುಲುಂಡತೆ ಕಲ್ಪನೆಟ್ ದಾಲ ಪ್ರಯೋಜನ ಇಜ್ಜಿರವೆ ಹುಷಾರಿದ್ದೀರಾ ಇಜ್ಜಿಂದು ಇನ್ನು ಮಗಲಾಂಡ ಲೆಕ್ಕಡ್ ಪಾಸ್ ಮಗೆ ಫೇಲ್ ಅಂದ ಸರಿ ಅವು ಪಡಿ ಅಪನ್ ಪೇದಾನೆ ಎಂದು ಮಧ್ಯಾಹ್ನ ನಿಕ್ಲಿ ಬಿಸಿ ಊಟ ಬರ್ಪಾರ ಒಬ್ಬ ಐತ ಬಗ್ಗೆ ಕೇನ್ನನು ಬಿಡ್ಜಿ ಇನ್ನ ಮಗಲುಂಡದೆ ಬಿಸಿ ಊಟ 4 ಬಟ್ಟಲು ಒನಸ್ ಮಲ್ಪಾಲಿ 4 ಬಟ್ಟಲು ಅಂದು ಇಲ್ಲ 5 ಬಟ್ಟಲು ಉಪ್ಪಾಲಲ್ಲಿ ಸರಿ ಟೀಚರ್ ಆ ವಿಷಯ ಬಿಡ್ಕ ಯಾಂತೆ ಬಾತೆರ ಇರಿಡ ಬಾತೆರತ ಜೋಕ್ಲು ಹುಷಾರ ಆವಡಿ ಇಂದು ಟೀಚರ್ ಯಾನ್ ಮರನಿ ಪೇರೆಂಟ್ಸ್ ಮೀಟಿಂಗ್ ಬಂದಿದ್ದೇನೆ ಯಾಂತು ಈರೇನ ಯಾನ ತೀಯೆ ದಾದೆ ಅತ್ತೆ ಇರ್ನ ಸೀರೆ ವರ್ಷೋಕಿತ್ತು ನಿಂದು ಅವು ಈರದೆತ್ತು ಕೊಡ್ತಿರತ್ತೆ ಅನ್ನಂದು ಇಂಕೆ ಬಾತೆರ ಬುಸತ್ತಿಜಿ ಆಫೀಸ್ ಬರಂಡು ಹಲೋ ಏರಿ ಅವೇ ಜೋಕ್ಲು ಶಾಲೆ ಹಿಡ್ದು ಇಲ್ಲಡೆ ಬರ್ತಾರೆ ಕೇಳಿರಿ ಟೀಚರ್ ಐಕ ಉಮ್ಮ ಇತ್ತೆ ಟೀಚರ್ಡ ಬಾತಿರ್ನ ಟೀಚರ್ ಟೀಚರ್ಡ ಟೀಚರ್ ಏತು ಜವಾಬ್ದಾರಿ ಹೆಂಗು ಜೋಕ್ಲವಿತ್ತೆ ಬರ್ಪೆ ಓಟೆ ಮಾತುಕೊಳ್ಳಕ ಸೀದಾ ಪೋಪನು ನೀ ಇನ್ನೇನಲ್ಲ ಒಂಜಿ ಬನ್ನಗ ಒಂಜಿ ಪೇಸ್ಟ್ ಕನಲಿ ಪೇಸ್ಟ್ ಕೋಡೆ ಈತದ ಕ್ಲೋಸ್ ಅಪ್ ಜಲ್ಗನ ಇದೆ ಈರಿ ಈತುದ ಕಂತಾರೆ ಅವ್ರ ಅಟ್ಟಲ ಸೇರ್ದು ಅಡೆಗೆ ಪುಂಟುದು ಪುಂಟುದು ಪೂರ ಮುಗಿತಾರ ಪುಂಟುದು ಓಟಿ ಬ್ರೆಡ್ ಬಡ ಸಮಾಧಿ ಅಂತ ಓ ದೇವರೇ ಎಂಕ ರಕ್ಕಸೆ ಜೋಕ್ಲು ಆಲ್ ಮಗಲು ಇಂಚ ಉಲ್ಲಾಲು ನೀನು ಪೂರಾ ತಿನ್ಪಾಲತ್ತ ಮಾರಾಯ್ತಿ ಯಾನು ಫ್ರಿಜ್ ಮಿತ್ತಿ ಉಮಿಲ್ದ ಕಾಯಿಲ್ ಕಾಣತಿದ್ದೆ ನಾನು ಐನು ಚಕ್ಕುಲಿ ಒಂದ ಇಲ್ಲ ತಿನ್ನಂದೆ ಮಾರಾಯ್ತಿ ಅಯ್ಯೋ ದೇವೋ ಅವಿತ್ತು ಉಮಿಲ್ದ ಕಾಯಿಲಿ ಅಂದು ಐಲ್ಲ ತಿಂದೆ ತಿಂತಿದ್ದೇವೆ ಟಿಫಿನ್ ಮಾಡ್ತು ಸೀದಾ ಕೊನತ್ತೀರಿ ಓ ದೇವರೇ ಓಟೆ ಓಟೆ ಪೋಪ್ನು ಆಫೀಸ್ ಓಪನ್ ಅಂದೆ ಬನ್ನಾಗ ಕಚಿಪುದಲ್ಲ ಕನ್ಲೆ ತರಕಾರಿ
ಕಜಿಪುಗು ಹಾ. ದುಂಜಿ ನಿಕ್ಲ ಬಾರಿ ಮಲ್ಲ ಅವಸ್ಥೆ ಮಾರಿದಿ ಬೇಲೆಗೆ ಬಿದಟ್ರೆ ಗೊತ್ತುಜ್ಜಿ ಕಜಿಪು ಕಾನಲೆ ಇಂಚೆನೆ ಪಂಡ ಇನಿ ಸೀದಾ ಬಂದು ಸುದೆಕ್ಕಲಾಗಿವೆ ಸುದೇಕಲಾಗ್ಯಾರ ಅಪ್ಪ ಮಿತ್ತು ಬನ್ಗ ಮೀನೇ ಕನಲ್ಲಿ ಯಾನು ಅಲ್ಲ ಮಿತ್ತು ಬತ್ತು ಜಿಂಡ ನೇತಾಕಲ ಕೊರ್ತು ಕಡ ಪುಟ್ಟ ಆರಿ ಬತ್ತಿನಲ್ಲ ಓ ಕುಚಾಂಬು ಓಟೆ ಬಾತ್ಕೊಳ್ಳಗ ಸೀದಾ ಪೋಪನೇನ ಬೇಲೆಗೆ ಅಂತೆ ತೀರ್ಥ ಸೂಪಾಡ್ತಿ ಜರೆ ತೀರ್ಥ ಸೂವಾಡ ಮಿತ್ತು ಬತ್ತಂದ ಸೂಪಣ್ಣ ಹೊತ್ತೋನತ್ತಿ ಅಮ್ಮ ಸರಡು ಮತ್ತೆ ಬಾ ಮಾತೆರೆಗಳ ಕಣ್ಣನಿ ಉಂಡು ಎಂಕಲ ಕಣ್ಣನಿ ದಾದ ಬಂದಿನಿ ಈ ಸೂಪಾಡ್ರವನಿ ಲಂಗ ಬಡಚು ಕೊಲಿ ಧರ್ಮದ ಮಾತ ದೇವಲೋಕ ಪ್ರೇಮಲೋಕ ನನ್ನ ಮನೆಯೀಗ ಇಲ್ಲಿ ನಾನು ನನ್ನ ಗಂಡ ದಾದಿ ನಿಲ್ಲಿಸು ನಿಲ್ಲಿಸದ ಆತನು ನಾನು ಗಂಡನ ಬಕ ನಾನು ನಿನ್ನ ಸ್ಟೆಪ್ಪಿನಲ್ವಾ ಅವು ಸರಿ ಈಗ ಗೊತ್ತು ಮಾರಿಗೆ ಹೇ. ಅತ್ತಿ ಹೇ? ಈ ರೀತಿ ಜಾಯಿ ಬರ್ತೀನಿ ನಾನು ಯಾಪಲ ಒಂದು ವೇಟ ಎಂಬ ಬರ್ತೀನಿ ಇರ್ನ ಟೈಮ್ ಸರಿ ಉಂಡೆ ಹಾ. ಅಣ್ಣ ಎನ್ನ ಟೈಮ್ ಸರಿ ಇದ್ದೆ ನಿನ್ನದಾನೆ ಉಂತುದುಂಡ ಅಂಚ ಟೈಮು ಹಾ? ಟೈಮ್ ಉಂತುದುಂಡ ಟೈಮ್ ಅತ್ತಿ ಬಕ? ಅವಲೇ ಉಂದುದುನ್ನತ್ತ ಅವ್ರು ಪೋತಿಜಿರಿ ಇತ ನಿನ್ನ ಗಂಡನಿ ಬೋತಿಜ ಪೋತಿಜಿ ಆದರೆ ಕೊಂಚ ಭಾಷೆಜ್ಜ ಒಂದು ಕರೆಕ್ಟ್ ಕಾಂಡಲಕ್ಕದ ಬೇಲೆ ಬೋಡದು ಗೊತ್ತಿಜ್ಜ ಯಾನ್ ಕಾಂಡಲಕ್ಕದ ಬರ್ಪುಜನ ಹಾ. ಒಂದು ಜವಾಬ್ದಾರಿ ಜ ಗಂಡನಿಗೆ ಯಾನಂಜಿ ಪನ್ಪೆ ಹಾ. ಕರೆಕ್ಟ್ ಬೇಲೆ ಮಲ್ಪರ ಹಾ. ಇರ್ ಸೀದಾ ಉಲೈ ಪೋಲೆ ಆ ಜನ ಉಂಡು ಈರೆ ಪಲ್ಲೆ ಬಾರ ಯಬ್ಬ ಯಾನ್ವಾ ಬುಜ್ಜಿ ಯಾನ್ವಾ ಬುಜ್ಜಿ ಅವು ಗೊತ್ತು ಹಾ. ಅಲ್ಲೇ ಬರ್ತೀನಿ ಓ ಓಟಿ ಯಾನ್ ಪೋಯಿನತ್ತು ಬಕ? ಯಾನ್ ಇತ್ತ ಬತ್ತು ಲೆಕ್ಕ ಬರ್ಪ ಚಾಲು ಮಾರೆ ಸರಸಕ್ಕ ಓ ಸರಸಕ್ಕ ಅಕ್ಕ ಅವ ಕಂಡನಿ ಪೋಯಿ ಬೊಕ್ಕ ಅನ್ಮೇಕೆ ಇಂದು ಏನು ಕಂಡನಿದ್ದೀರಾ ಗಂಡನಿ ಯಾರು ಪಾಪ ಒಲ್ಲಿಗೆ ಕಂಡನಿ ಒಂಜಿ ಜೀವ ಪಡುಂಡು ಓ ಬಾಚಂಡೆ ದಾದ ಅವಳು ಬಂದಾಗ ಗೇಟ್ ಸ್ವಲ್ಪ ಬೋರ್ಡ್ ತೂಯೆ ಗೇಟೆಡ್ ಬೋರ್ಡ್ ಮಾಡಿದ್ರೆ ನಾಯಿ ಇದೆ ಎಚ್ಚರಿಕೆ ಮಗ ಬಂದಾಗ ನಾಯಿ ಕೊರೆತಿಜ್ಜಿ ನಾಯಿಗೆ ಎಚ್ಚರಿಕೆ ಜೋಡು ದಾದನ್ ಬಿಟ್ಟು ಕುರುವಾಯತ್ತೆ ಕುರುವ ಎತ್ತಿ ಬಕ? ಅವು ಬ್ಲೂಟೂತ್ ಬ್ಲೂಟೂತ್ ಬಕ ಈ ಮೇಟ್ ಅವು ಖಾಲಿ ತುತ್ತು ಈ ಬಾರಿ ಅಪರೂಪ ಯಾನು ಉಪ್ಪುನಾಗ ಇನಿ ಮುಟ್ಟ ಬೈಕ್ ಜತ್ತ ಈ ರೂಪನಾಗ ಏನು ಬರ್ಪುಜ್ಜಿ ಬಕ ಯಾನಿಜ್ಜಂದು ಉಪ್ಪುನಾಗ ಏಪಲ್ ಆರ್ಪಿರು ಏಪಂಡ್ಲ ಹೊರ ಬರ್ತಿ ಅನ್ಸತ್ತಿ ಯಾನ್ ಬತ್ತೀನಿ ಕಿರ್ಮುಣ್ ಧ್ವನಿ ಯಾರ ಕಿರ್ಮರತ್ತಿ ಬಕ? ಅವೇನ್ ಅಜ್ಜರಗಿತ್ತಂಡು ಓ ಕಿರ್ಮುಣ ಐಡ್ದು ಬಕ್ಕ ನಮ್ಮೆರೆಗೆ ಬತ್ತಂಡು ಐಡ್ದು ಬಕ್ಕ ಎಂಕ ಬತ್ತಂಡು ಅವು ಎರಡಿಟ್ಟಿ ಅವಿತೆ ಹೆರಿಡಿಟಿ ಹಾ. ಐಗೆ ಬಾರಟ್ಟೆ ಮರ್ದುಂಡು ಓ ಡಿಟಿಟಿ ಅವು ಎರಡಿಟ್ಟಿ ಆತು ಅಲೆ ಕೊಡಿ ನಿನ್ನ ಮಗ ಕೆಲವರು ಏ ಎನ್ನ ಮಗ ಕೌಬ ಇಜ್ಜಿ ಅಪಗ ಮಗೆ ನಿನ್ನ ಅತ್ತಾನೆ ಅತ್ತೆ ವಾಡಂಜು ಬರ್ಸೆ ಕೊಂಡ ಬಟ್ಟೆ ಬರ್ಸ ಗೋಡೆ ಭಯಂಕರ ಗಾಳಿ ಬರ್ಸ ಅಂದಂದು ಓಟ ಮುಟ್ಟ ಬಂಡ ಈರ್ನ ಕಾರ್ಗೆ ಬಾಡ್ ನಾವು ಇಜ್ಜ ನೀಲಿತ ತಲ್ಪರ್ ಅಂದು ಅವು ಬತ್ತದ ಎನ್ನ ಕಾರ್ದ ವಿತ್ತು ಬುರ್ದು ಎಂಕ್ಲ ಕಾರ್ದ ತರ್ಪಲ ನಿಕ್ಲ ಕಾರ್ಗ ಹುಡುದಿಲ್ಲ ಮರ್ಲಿ ನಮ್ಮ ಕಾರ್ದ ತರ್ಪಲ ನಮ್ಮ ಕಾರ್ಡೆ ಉಂಡು ಅವನು ಓ! ಅವು ಕಾರ್ದ ತರ್ಪಲ ಅತ್ತವು ಅವು ಎನ್ನ ಮಗಳ ಲಂಗ ಅತ್ತ ಲಂಗನ ಅತ್ತೆ ಎನ್ನಂಜಿ ಇಡೀ ಕಾರೇ ಕವರ್ ಆತಂದು ಅಲ್ಲ ರಡ್ಡು ಕಾರ್ ಕಾವರ ಹುಡುಗೆ ನಿನ್ನ ಒಂಜಿ ಕಾರ್ ಕಾವರ ಒಂದ ಮತ್ತೆ ಕಾಲ ಮಾರ್ಯಾರೆ ಏನಂದ ಇಲ್ಲೆಡೆ ಬೈದೆತ್ತ ಸರ್ಬತ್ತು ಅನ್ಪು ಲಿಂಬೆಜ್ಜಿ ಲಿಂಬೆಕಾಯಿ ಮಾಟನ್ ಬರ್ನ ಲಿಂಬೆಜ್ಜ ವಿಮ್ಮು ವಿಮ್ಮು ವಿಮ್ಮದಾಗಿ ವಿಮ್ಮುಡು ಬರತ್ತಿರತ್ತ 100 ಲಿಂಬೆಯ ಶಕ್ತಿ ಉಂಟು ಐಕಿ ಈಗ ಐನೇ ಉಂಟು ಉಂಟದ ಕನಪೆತ್ತ ಕನಪೆ ತೂಯಿಲಕ್ಕತ್ತವೆ ಓ. ಇರ್ ತೂಯಿಲಕ್ಕತ್ತ ಭಾರಿ ಹುಷಾರಿಲ್ಲರು ಇಂಚ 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 ಕೋಟೆ ಇರ್ ಬೈಕ್ ಒಂಜಿ ಪೊಂಜವನ್ನು ಕುಲ್ಲದು ಬೋಂದಿತ್ತಾರದೆ ಏರಿ ಈ ತುಯ್ಯನ ಮಾರಾಯ ಹಾ. ಓ ದೇವರೇ ಅವು ಎನ್ನ ಒಟ್ಟಿಗೆ ಬೇಲವನ್ ಪುನಾಲು ಎನ್ನ ಆಫೀಸ್ ಪುನಾಲು ಕೊಲಿಕ್ ಕೊಲಿಕ್ ಹಾ. ಬಕ ಹಾಲಿರನ್ ಗಟ್ಟಿ ಅರದು ಬತ್ತಿತ್ತಾಲು ಅವು ಚಲಿಕ್ ಪನುಚ್ಚು ಮಾರ ಎನ್ನ ಪಿಲಿಕ್ ಯಾಮನ್ ಪುಜ್ಜಿ ಅವು ಒಂದು ನಿಕ್ಕ ಪಂಡಿನಿಯರು ಮಾರಾಯ ಏಕ ವಿ ಫಾರ್ ದ ಮಣಿಕ್ ಓ ದೇವರೇ ಆಯ್ನೆ ತಿಕ್ಕೊಡು ಸನಿಕ್ ಇರ್ನ ತರಕ್ಕೆ ದಾದಾತೀನಿ ತರಕ್ಕೆ ಗಾಯನ ಹಾ. ಅವು ತರಕ್ಕೆ ದಾದ ಬನ್ನಾಗ ಹಾಲು ಬೊಡಿದಿ ಒಂಜಿ ಗುಲಾಬಿ ದಕ್ಕಿ ಹಾಲು ಅವು ಗುಲಾಬಿ ದಕ್ಕ ನಾನಮ್ಮನೆ ದಾಗುಂಡೆ ಗುಲಾಬಿ ತಾಗದ್ರ ಹತ್ತು ಬಕ? ಆಯ್ತದೆ ಚಟ್ಟಿ ತಾಗದಿದೆ ಬಕ ವಿಶೇಷ ಶಿವನಿಗೂ ಈ ಭೂಮಿಯ ಶ್ರೀ ಗೌರಿಗೂ ಕಲ್ಯಾಣವಾಗಲಿ
ಹೆಂಗಿನ ನಿಕ್ಕಿಲ್ಲ ಯಾನ್ ಎದುರೆದುರು ಪುಣಿ ನಮ್ಮನೆ ನಿಕ್ಕಿಲ್ಲ ಅಂಚತ್ ಪನ್ನಿ ಮಗ ಸರಿಬೇಕ ಆ. ದಾತೆ ಕಜಿಪುಗು ಇನಿ ಶುಕ್ರವಾರ ಶುಕ್ರವಾರ ಕಜಿಕ್ ಮನ್ಪೇರ ಐಕೆ ಬೇರಕ್ಕೆ ಬೆಳಗ್ಗೆ ಶನಿವಾರ ಐಕ್ ಒಂಜಿ ಐತಾರದ ಒಗಾರ ಸೋಮವಾರ ಆಗುತ್ತೆ ದಿನ ಒಂದೇ ಗುಲ್ಲು ಅಲ್ಲಿ ಏ ಶುಕ್ರವಾರ ವೆಜ್ ಶುಕ್ರವಾರ ವೆಚ್ಚತೆ ಬಟ್ಟಿಲ ಗಿರ್ ಬೇಲೆಗೆ ಹೋಗ್ಬುಜಾರಿ ಯಾನೆ ಬೇಲೆ ಹೋಗಿ ಒಂಜಿ 10 ನಿಮಿಷ ಉಂಟು ನಟ್ಟಡೆ 10 ನಿಮಿಷನಾ ನಾನೆ ಅಂಚತ್ 10 ನಿಮಿಷ ಇತ್ತು ಒಟ್ಟಿಗೆ ಪಾತಿ ಇರ್ತೋಲಿ ಇರ್ ಬೇರೆ 10 ನಿಮಿಷ ಉಂಡ ಅಂದೆ ಹಲೋ ನಾನು ಅವ್ರು ಹೋದ್ಮೇಲೆ ಕಾಲ್ ಮಾಡಿ ಆಯ್ತಾ ಅವ್ರು ಹೋದ ಕೂಡ್ಲೆ ಕಾಲ್ ಮಾಡಿ ಆಯ್ತಾ ಎರಡು ಅವತ್ತೇರು ಎರಡು ನಾನು ಫೋನ್ ಬಾತಿರ್ ಹೌದೌದು ಅವ್ರು ಹೋದ ಕೂಡ್ಲೆ ಫೋನ್ ಮಾಡು ನಾನು ಬಂದು ಚೆಕ್ಕಿಗೆ ಸೈನ್ ಆಗ್ತದೆ ಆಯ್ತಾಯ್ತು ರಪ್ಪ ಆಗ್ತದೆ ಅಲ್ಲ ಅವರು ಹೋದ್ರಲ್ಲ ಅವರು ಹೋದ್ರು ಆಯ್ಕೆ ಮತ್ತೆ ಬಂದದ್ದು ಹೋಗ್ಬೇಕಾ ಫೋನ್ ನೋಡ್ಕೊಂಡು ಎಂಡತ್ತಿ ಫೋನ್ ಬಾತಿರ್ನ ತಂದ ಬೇಲೆ ಬಲ್ಲಿ ಸೀದಾ ನದೆ ಶಾಲೆ ಎಕಡೆ ಬೈದಾರ್ಗೆ ನಿಕ್ಲಿ ಇದು ಬರ್ದಾದ ಅಂತೀನಿ ರಿಕ್ಷಾ ಇಜ್ಜಂಡ ರಿಕ್ಷಾ ಇಜ್ಜಾಂಡಿ ಟೀಚರ್ ಫೋನ್ ಅಂತೇರಿ ನರಗೆ ರಡ್ಡಿ ಜೋಕಳು ಹುಷಾರಿಜ್ಜಂಡಿ ಅವು ಟೀಚರ್ ಅದ ಬನ್ನಿ ಅಂದೆ ಡಾಕ್ಟರ್ ತಾತ ಅನ್ನ ಕಣ ಇದಲ್ಲಿಯಾ ನಿಂಜಿನದೆ ಅಮ್ಮ ಇರು ಬನ್ನತ್ತ ಮಂಜಲ್ ಬಿಡಿಕನಲ್ಲ ಅಂದ ಅತ್ತದಿ ಯಾನ್ ಮಂಜಲ್ದ ಪೊಡಿ ಬಣ್ಣಿನಿ ಕಲ್ಲರ್ ಕೆಂಪುಂಡು ಅವು ಮಂಜಲ್ ಬಡಿ ಇಜ್ಜಂಡ ಐಕ ಕೆಂಪುದ ಕಾಂತ ಯಾನ್ ಕಜಿಪುಗ್ ಮಂಜಲ್ದ ಪೊಡಿಗೆ ನೀ ರಂಗೋಲಿ ಬಿಡ್ಪಾರತ್ತಿ ಇರ್ದಾದ ಬನ್ನ ಒಬ್ಬ ಇದು ಹುಷಾರಿ ಜಗತ್ತದೆ ಲೆಕ್ಕೊಡು ಮಾತ್ರ ಪಾಸ್ ಆತೀನಿ ಟೀಚರ್ ಬಂದಿರಿ ಲೆಕ್ಕೊಡು ಪಾಸ್ ಆತ ಬಂದಿದಿ ಈ ತೂತು ಬರೆದ ಅದು ಪೊಡತ್ತ ಆದ ಬಪ್ಪ ಇರ್ ಬನ್ಪುನು ತೂದೆಂಚ ಬರಿಪುನು ತೂದೆಂಚ ಬರಿಪುನಿ ಇಂಚಂದ ಅಂಚತ್ತಿ ತೂದೆಂಚ ಬರಿಪುನು ಮಾಸ್ಟರ್ ವರ ಅಂಚಿಗೆ ವರ ಇಂಚಿಗೆ ನನ್ನ ಒಂಚಿಗೆ ಅಂಚಿಗೆ ವರ ಇಂಚಿಗೆ ವರ ಬಪ್ಪೆರು ಎಂಚ ತೂದು ಬರಿಪುನು ಅಬುಜಾ ಪಪ್ಪ ಆಂಡಲ ಯಾನ ತೂದೆ ಬರೇನಿ ಅವದಾಲಿಜಿ ಪಪ್ಪ ಯಾನ ಮಾಸ್ಟರ್ ಅಂಚಿಗೆ ಫೋನ್ ತೆರದೆ ಮಾಸ್ಟರ್ ಗೊಂಡಿ ಚೀಟ್ ಬರೆದು ಕೊರಿಯೆ ಆ ಚೀಟನ್ನು ತುಯಿನ ಮಾಸ್ಟರ್ ಕುಲ್ದಿನ ಅಂತ ಲೆಕ್ಕದ ನೇಚರ್ ಏ ಈಗಿನ ದಾದ ಬರುತ್ತದೆ ಚೀಟಿಡಿ ಅದಾಲಿಜಿ ಮಾಸ್ಟರ್ ನಿಮ್ಮ ಪ್ಯಾಂಟಿನ ಹಿಂದೆ ಹರಿದಿದೆ ಅಲ್ಪ ಕುಲ್ದಿನ ಮಾಸ್ಟರ್ ಲೆಕ್ಕದ ನೇಚರ್ ಓ ಇತ್ತೆ ಪ್ಯಾಂಟಿನ ಹಿಂದೆ ಹರಿದಿದೆ ಬನ್ನಕ್ಕೆ ಮಾಸ್ಟರ್ ಬೋದುಂಬು ಕುಳ್ಳಿಯರಿ ಗಟ್ಟಿ ಕುಳಿದಾರತ್ತ ಅದೇ 5 ಪಕ್ಕ ತೂದು ಬರ ಅಂತ ಇಕ್ಕಿ ಮಾತಾ ಪರೀಕ್ಷೆಗೆ ಅಂಚೆನೆ ಮಂತದಲ್ಲದೆ ಚೀಟಿ ಬರೆದು ಕೊಡ್ತಾನ ಮಾಸ್ಟರ್ ದೂರ ಕುಳಿದಾರತ್ತ ಅವಾತಿಜಿ ತಾನೆ ಬಾಕಿದ ಎಕ್ಸಾಮ್ಗೆ ಟೀಚರ್ ಇತ್ತೀನಿ ಆರು ಪ್ಯಾಂಟ್ ಹೊಡೆದಿರತ್ತ ಅದೇ ಬಂಗ ಓ ಅಪ್ಪಂದೆ ನಮಗ ಅವು ಕೇಳು ನಿಕ್ಕ ಮಸ್ತ್ ಬಂಗ ಅಪ್ಪನು ಎಂಕ ಸಮಾಜ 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 ಸಮಾಜಕ್ಕೆ ಸಮಾಜ ಭಯಂಕರ ಬಂಗ ಪಪ್ಪ ನಾನು ಮುರಣಿ ಸರಿ ಉತ್ತರ ಬರುತ್ತೆ ತಪ್ಪು ಕೊಡ್ತಾರೆ ದಾದ ಸಮಾಜರು ದಾದ ಸರಿ ಉತ್ತರ ತಪ್ಪು ಕೊಡ್ತೀನಿ ಗಜನಿ ಮೊಹಮ್ಮದ್ ಯಾವಾಗ ಬಂದ ಗಜನಿ ಮೊಹಮ್ಮದ್ ನಮ್ಮ ದೇಶಕ್ಕೆ ಯಾವಾಗ ಬಂದ ಶುಕ್ರವಾರ ಬಂದ ಅವು ಶುಕ್ರವಾರ ಗಜನಿ ಮೊಹಮ್ಮದ್ ವೈದಿನ ಹತ್ತು ಮಗ ಇಲ್ಲಡೆ ಅವು ಗುಜರಿ ಮೊಹಮ್ಮದ್ ವೈದಿನಿ ಗಜಿನಿ ಮಹಮ್ಮದ್ 2021 ನಮ್ಮ ಭಾರತ ದೇಶಕ್ಕೂ ದಾಳಿ ಮಾಡ್ತಿ ನಮ್ಮ ದೇಶದ ಕಾಲಿವಂತೆ ಅವರಿಗೆ ಎಂಚ ಗೊತ್ತು ಆ ಏಜೆಂಟ ಪಂತಿ ನದೆ ಆಯೋಲಿದೆ ನೀನು ದುಮ್ಮುಟ್ನ ಆಯೋಲಿ ಆಯೆ ತುಂಬಿತ್ತೆ ಯಾನಿ ಪಿರವತ್ತೆ ಆಯಿತೆ ಪಿರಬೋಯೆ ಯಾ ತುಂಬತ್ತೆ ಒಲೆ ಒಡವ ಸಾಯ್ತೆ ఆయన ముసుంటు తులగే ఇంచ ఉండు ఎంచండు ఇలా ఆయన ముసుండు ఇంచ ఎంచ తోచండు ఆ చింగాము నక్కిది దక్కలే కదా నమే దాక బులిపుంది అవి ఉమిల్ దలక ముందు ಅಪ್ಪ ಸೈಕಲ್ ತುಲಿ ಓ ದೇವೇರೆ ಸೈಕಲ್ ದನೆ ಬಾಲದ ಸೈಕಲ್ ದನೆ ಆಯ್ತೀನಿ ಇಡೀ ನೆಕ್ಕೆ ಆಯ್ತೀನಿ ಅಚ್ಚತನ ತೀರಬಹುದು ಏನ್ ಮಾತಾಡವು ನಿಂದ ಏತು ಸತ್ಯ ಬಂದೆ ನಿಕ್ಕ ಮಾತ್ರ ಸೈಕಲ್ ಎತ್ತು ಕೊಡ್ತೀನಿ ಐಕದ ಮಲೆ ರಿಕ್ಷಾಡು ಗಡಪುಡ್ನಿ ಆನಿ ನಿಕ್ಕ ದಾಯ ಸೈಕಲ್ ಕೊಡ್ತೀನಿ ಈ ಒರಿಯೇ ಬರೋಡು ಬೇತ ಶಾಲೆದ ಏರ್ನ ಜೋಕ್ಲೆಲ್ಲ ಕುಳ್ಳಾಯರ ಬಲಿವಂತೆ ಇದಾಯ ಬೇತ ಜೋಕ್ಲೆಲ್ಲ ಕುಳ್ಳಾಯಿನಿ ಅದ ಅಂಚಲ ಅಂಚಲ ಪಕ್ಕ ಯಾರನೆ ಕುಲ್ಲಾಯಿನಿ ಓ ದೇವೇರೆ
ಪಿರೊಂಜಿ ವಿಷಯ ಇತ್ತೆ ಈಲ ಅಲ್ಲ ಒಂಜೇ ಶಾಲೆಡ್ ಉಪ್ಪುನತ ಒಂಜೇ ಶಾಲೆಡ್ ಉಪ್ಪುನತ ಈಲ ಎಲ್ಲ ಇಲ್ಲ ಅಲ್ಲ ಒಂಜೇ ಶಾಲೆಡ್ ಉಪ್ಪುನು ಇತ್ತೆ ಆಲಮುರನಿ ಎಕ್ಸಾಮ್ ಬರೋಣ ಲೆಕ್ಕೋಡು ಬರೋನಾಗ ಮಾಸ್ಟರ್ ದೂರ ಕುಳ್ಳದಿತ್ತಲ್ಗೆತ್ತ ಆನಿ ನಿಕ್ಕಲ ತೂದು ಬರತ್ತಲ್ಲತ್ತ ಮಾಸ್ಟರ್ ಕುಳ್ಳಿದ್ದೀನಿ ಅಲ್ಪ ಸ್ವಲ್ಪ ಎನ್ನ ಬರೀಟು నే పప్ప ಕಿರುಮುನ ತೂನಗ ಏರನಾ ಎಣ್ಣಿದು ಹೋಗ್ಬುಂಡ್ಯ ಕರೆಕ್ಟ್ ಆ ಬಾಬು ನೆನ್ನುಜ నే పప్ప ఓ. ఈరు మల్ల గణిత ఉంది లెక్క మద బన్పరత అంది. ఈరు ఏతు సార్ ఉల్లాది ಯಾನು ಹುಷಾರುಳ್ಳೆ ಏನ್ ತಿನ್ನಿಕೊಳ್ಳಿ ಲೆಕ್ಕಕ್ಕೆ ನೋಡ ಏನ ಬಗ ಗೆಲ್ಲಗೆ ಇಂಚಬಲ ನಮ್ಮ ಇಲ್ಲದ ಜಾಲದ ಒಂಜಿ 10 ಏಡು ಗಣತ ಗುಲ್ಲಾದೇನು 10 ಏಡು ನಮ್ಮ ಇಲ್ಲಡು ಉಂಡು ಐಟು ಒಂಜಿ ಏಡು ಬರಿತ ಇಲ್ಲಡೆ ಬೋನು ಅವಾಗ ಮುಳ್ಳು ಏತಿ ಏಡು ಉಂಡು ಅಂಜಿಲೆಜ್ಜಿ ಒರಂಬ ಏಡು ಬೋಲು ಉಂಡು ಜಿ ಪಪ್ಪಗೆ ಏಡ್ದ ಬುದ್ಧಿ ಗೊತ್ತುಜಿ ಒಂಜಿ ಏಡು ಬೋಂಡ ಐತೆ ಬಿರುಡು ಮಾತಾ ಬಾಬುಜಾ ಓ ದೇವರೇ ಅದಂತಾಲಿ ಅಂಚ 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 ಅತಿ ಇದಕ್ಕೆ ಬೇಲೆ ಬರಜ್ಜಿ ಏನ್ ಬೆಲೆ ಬಿದ್ದಾಡ್ನಿ ಗೋಬರ ಕೋಪೆ. ಇಂಚನೆ ಪಂಡ ಮಧ್ಯಾಹ್ನ ఒక ರಜೆ ಅತ್ತದಿ ಪಪ್ಪ ಬೈರಿ ಯಾನೊಂಜಿ ಲೆಕ್ಕಕ್ಕೇನು ಇತ್ತೆ 10 ಲಾಡುಂಡು ಪಪ್ಪನ ಏಡು ಬೋಂಡು ಅಮ್ಮನ ಲಾಡು ಬತ್ತ ಕಬಾಬ್ ಕಬಾಬು ಇಲ್ಲದಲೇ 10 ಕಬಾಬ್ ಉಂಡು 10 ಕಬಾಬ್ ಉಂಡು 5 ಕಬಾಬ್ ಯಾಂದೆಪ್ಪ ತೆಪ್ಪರ್ಜಿ ಮತ್ತಲೆ ಎಂಕೆ ಮಾಡು ತುಂಬಲ್ಲ ಎಂಕ ಬಿಡುದಲ್ಲ ಕಬಾಬ್ ಬಿಡುದಲ್ಲ ನಿಂಡಕೇನುವೆ ಇತ್ತಂಜಿ 10 ಕಬಾಬ್ ಉಂಡು 10 ಕಬಾಬ್ ಉಂಡು 5 ಕಬಾಬ್ ಆಲ್ದೆದ್ದು ತಿಂಪಲ್ ಏತು ಓರಿಂಡು പോയി ആളെത്താ ഒഞ്ചിൽ ഒരിയൊന്നും എങ്കില അത്തേ അപ്പൊ ಎಂಕೊಂದು ಮರ್ಯಾದೆ ಹೆಚ್ಚ ಮೂಲು ಕಂಡನಿ ಪೋಂಡ್ಯ ಇಂದು ರಟ್ಟು ಬೈದನ್ ಪಿರ ಜೋಕುಲು ಬೈದಿರನ್ನು ಜೋಕಲ್ ಮತ್ತೆ ಮಲ್ಲತ್ತಪ್ಪ ಆಯ್ತಾತಿಗೆ ತಿನ್ನೊಂದು ಗೊಬ್ಬಂದು ಅತ್ತದಿ ಅವ ಅಂಕಲ್ ನದಿ ಪಪ್ಪಡ ಪನೊಚ್ಚಿದಿ ಬಾಬು ಕಬಾಬು ಈ ಬಾಬು ಕಬಾಬ್ ಕಬಾಬ್ ಯಾರು ಬರ್ಪೆ ಆಟ ಪಕ್ಕಡತ್ತು ಒಂದು ಗೇಮ್ಸ್ ಉಂಡು ನಿಕ್ಲು ರಟ್ಟು ಜನ ಒಂಜಿ ಬೇಲೆ ಮನ್ಪಡು ದಾದ ಮನ್ಪಡು ಅವಳು ಬಸ್ ಸ್ಟ್ಯಾಂಡ್ ಗೆ ಹೋದ ಅವಳು ಕೊಲ್ಲಡು ಅವಳು ಐವ ಕಾರನ್ನು ಗೆಂತದ್ ಬರಡು ಏರಸುರು ಐವ ಕಾರನ್ನು ಗೆಂತದ್ ಬರ್ಪೇರ ಅಕ್ಲ ಗೆದ್ದಲ್ಲ ಕೆಡೊಂಜಿ ಬೇಟ ಕಬಾಬು ಎಂಚುಂಡೆ ಐಡಿಯಾ ಇನ್ನ ಗೊಪ್ಪುತು ನಗ ಬಾರಿ ಮಲ್ಲ ಗೊಪ್ಪು ನೋಡು ನೆಡ್ಡ ಇತ್ತ ಐವತ್ತ ಕಾರ 50 ಸೀದಾ ಪೋತ ಐವ ಲೆಕ್ಕ ರಪ್ಪ ಬತ್ತಂದ ಅದ ಅನ್ಪರಿ ಓಡೆ ರಪ್ಪ ಬರ್ಪಿನ ಪೊಟ್ಟಿ ಈ ಹಳ್ಳಿ ಐವ ಕಾರು ಬರಡು ನಂಡ ಮಿನಿಮಮ್ 3 ಗಂಟೆ ಬೋಡು 3 ಗಂಟೆ ನಮ್ಮನೆ ಕಾರು ಸಿಸಿಲಿ ಹುಟ್ಟಿರುತ್ತೆ ಪಟ್ಟಿ ಸಿಸಿಲಿ ಹುಟ್ಟಿರುತ್ತೆ ಆತ ಬೇಗ ಗೆಂತದಾಂಡ ಎಂತ ಗೆಂತೀನಿ ಅಲ್ಪ ಮೇರಿ ಆಂಟಿನ ಮದ್ಮೆತೆ 40 ಕಾರ್ ಅಲ್ಪನುಂಡು ಆ ಮೇರಿಗೆ 40 ಕಾರು ಮಲ್ಪು ಹಿಡಿದು ರಡ್ಡ ಲಾರಿ ಮಲ್ತದೆ ಇತ್ತ 40 ಕಾರ 40 ಕಾರ ಅಂಡ ಅಪ್ಪಜ್ಜಿ ಯಾನ್ ಬಂತಿನಂಚಿನ ಐವ ಕಾರ ಅವಡು 40 ಕಾರ್ ಅಲ್ಪೈತಿಂಡು ಒಂಜಿ ಕಾರ್ ಇರ್ನೈತಿಂಡು ಐವ ಅಡೆಗಿ ಮುಗಿದು ಎನ್ನ ಕಾರೇ ಗಡ್ಡ ಕಾರ್ ದಿಂಡು ಒಂಜಿ ಕುಡಂಜಿ ಗೇಮ್ ಕುಡಂಜಿ ಪ್ಲೇಟ್ ಕಬಾಬ್ ತೆತ್ತು ಕೊರ್ಪೆ ನಿಕುಲು ಪೋದು ಅವೇ ಬಸ್ ಸ್ಟ್ಯಾಂಡ್ ಕುಲ್ಲುದು ಐವ ಬಸ್ ಗೆಂತದು ಬರಡು ಬಸ್ಸು ಬರ್ಚಿ ತಾನೆ ಬಸ್ ಹೊಡ್ಸಿ ಬಸ್ಸು ನೀರ್ನ ಬಗೆಗೆ ಅಂತ ಒಂದುಲ್ಲಿ ಎಲ್ಲ ಮಗೆ ಬಸ್ಸಿಗೆ ಅಂತಂದಿಲ್ಲ ಅಂದ್. ಐದಾಗೆನ್ ಪುನಿ എന്നോട് കേണ്ടേ ആ. നിന്റെ ഏറ് പന്നിക്ക് പെരേന്ത് ಏರಿಗೆ എന്നെ പപ്പಗೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಎಸ್ಎಲ್ ಶೇಡ್ ಡೈಮಂಡ್ ಹೌಸ್ ಗೋಲ್ಡನ್ ಪಾಪಿ ದಯಮಲ್ತದು ಒಂಜಿ ಜೋರ್ದ ತಾಟಿ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಜೋಕುಲ್ನ ಬಗ್ಗೆ ಒಂಜಿ ಕಾನ್ಸೆಪ್ಟ್ ದೀದ್ ಇಲ್ಲ ಡಾಪಿನಂಚಿನ ಒಂಜಿ ಸನ್ನಿವೇಶನ್ ಬಾರಿ ಶೋಕು ಅಕುಲ್ ಪ್ರೆಸೆಂಟ್ ಮಲ್ತೇರು ನಿಖಿಲಿಗೆ ಆ್ಯಂಡ್ ನಿಖಿಲ್ ಬಂಜಿದಿಲ್ಕೆ ತೆಲ್ತಾರಂದು ಎನ್ನದು ಇದು ನಮ್ಮ ಜಡ್ಜಸ್ ನಕಲ್ ಡಕ್ಕೇನ್ಗ ಅಕುಲ್ ದಾದ ಬಂದ್ಪೇರಿಂದ ಬಂದು ಸೊ ಸುರು ಕಾದು ನಮ್ಮ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಡಕ್ಕೇನ್ಗ
ಒನ್ ಆಫ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್, ಸೂಪರ್ ಆಗೈತೆ, ಮಸ್ತ್ ಖುಷಿ ಆನೆ. ಸುರೇಶ್ ಮಂಜೇಶ್ವರ ಒಂಜಿ ಬಾತ್ಕೊಳ್ಳಿದಲಕ ನಡಪನೇ ಒಂಜಿ ಬೋರ್ಲು ಭಾರಿ ಖುಷಿ ಆಯ್ತು ಬಾತ್ಕೊಳ್ಳಿದಲಕ ನಡಪನ. ಬೊಕ್ಕ ನಿಕ್ಲ ಮಲ್ಲ ಪ್ಲಸ್ ಪಾಯಿಂಟ್ ಮ್ಯೂಸಿಕ್ ಭಾರಿ ಪೊರ್ಲೈತದೆ. ಒಂಜಿ ಸ್ಟ್ಯಾಂಡಪ್ ಕಾಮಿಡಿ ಎಂಚ ಒಪ್ಪೋಡು ಮಾಡಿದ್ರೆ ನಿಕ್ಲ ಟೀಮ್ ತೂದು ಕಲ್ಪೋಡು. ಪ್ರತಿ ಒಂಜಕ್ಲ ಪ್ರಾಸ ಅಂತ್ಯಪ್ರಾಸ ಪ್ರತಿ ಒಂಜಕ್ಲ ಒಂಜಿ ಪಂಚ್ ಭಾರಿ ಖುಷಿ ಆವನು. ಎಂಡ್ ಒಂಜಿ ಎಟ್ಟೆ ನಿಕ್ಲು ಮೆಸೇಜ್ಲ ಕೊರಿಯಾರು ಎಂಕುಲು ಅನ್ಯಾಯ ಮಲ್ತಂಡ ಎಂಕ್ಲಿಗೆ ಅನ್ಯಾಯ ಪಿರ ಮುಟ್ಟುಂಡು ಪಂಡದು ಅಂಚಿನ ಎಡ್ಡೆ ಕಾನ್ಸೆಪ್ಟ್. ಬಟ್ ಎಂಚ ಪನ್ನಾಗ ನಿಕ್ಲ ಟೈಮ್ ಲಿಮಿಟ್ ಜಾಸ್ತಿ ಆದಿತ್ತು. ಲಾಸ್ಟ್ದು ಒಂಜಿ ಸಾಧಾರಣ ಒಂಜಿ 5 ಮಾರ್ಕ್ ನಿಕ್ಲು ಮಿಸ್ ಮಾಡ್ತಾರೆ. ಆತ ಮಿಸ್ ಆದುಪ್ಪು ಎನ್ನ ಪ್ರಕಾರ. ಸೊ ನಿಕ್ಲು ಟೈಮ್ದ ಬಗ್ಗೆ ಭಾರಿ ನಾಜೂಕಾದ ಆಲೋಚನೆ ಮಾಡ್ತದೆ. ಆ ಟೈಮ್ದ ಉಳ್ಳ ಇಟ್ಟು ಸೆಟ್ ಮಾಡ್ತಾರೆ ಪ್ರಯತ್ನ ಮಾಡ್ಪಲೆ. ಆಲ್ ದಿ ಬೆಸ್ಟ್ ಆಫ್ ಲಕ್. ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್. ಬಾರಿ ಎಡ್ಡೆನೆ ಕಮೆಂಟ್ಸ್ ಕೊರಿಯರ್ ನಮ್ಮ ಗೋಲ್ಡನ್ ಪಾಪಿಗೆ. ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರ. ಓವರಾಲ್ ಪರ್ಫಾರ್ಮೆನ್ಸ್ ಭಾರಿ ಪೊರ್ಲಾತಂಡು. ಟೈಮ್ ಎಕ್ಸಿಡ್ ಆಂಡ್ಗೆ ಇಂಕ ರಿಯಲೈಸ್ ಆಯ್ತು. ಯೂಶ್ವಲಿ ಅಂದಾಜು ಆಪುಂಡು ನಿಕಲ್ನ ಟೈಮ್ ಜಾಸ್ತಿ ಪುಂಡ, ಬಟ್ ನಿಕಲ್ನ ಕಾಮಿಡಿ ಇತ್ತು ಜಾಸ್ತಿ ಇತ್ತನಕ್ಕೆ ಇಂಕ ಗೊತ್ತಾಯ್ಜಿ ಟೈಮ್ ಕ್ರಾಸ್ ಆಯ್ನ. ವೆರಿ ಗುಡ್ ಆನ್ ದ್ಯಾಟ್. ಸುರೇಶ್ ಅನ್ನ ಇನ್ನೊಂಜಿ ಬಾಡಿ ಲ್ಯಾಂಗ್ವೇಜ್ ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಅವೇನು ನಡಪುನಲ ಪತ್ತುನಲ ಪೂರ ಇರು ಅವೇನೇ ಪತ್ತೊಂದು ಮಾಡ್ತಾರೆ. ವೆರಿ ಗುಡ್. ಆ್ಯಂಡ್ ಪವಿತ್ರ ಒನ್ ಥಿಂಗ್ ವೆರಿ ಪರ್ಟಿಕ್ಯುಲರ್ಲಿ ಇರೇಗೆ ಪನ್ನೋಡು ಪಂಡ ಆ ನಿರ್ದುಮ್ಲ ನೋಟಿಸ್ ಮಲ್ದೆ ಪೊನ್ನುಲು ಯೂಶ್ವಲಿ ನಮ್ಮ ಮಸ್ತ್ ಕಾನ್ಷಿಯಸ್ ಉಪ್ಪ ನಮ್ಮ ಎಂಚ ತೋಜುವ ಎಂಚ ಅಪಿಯರ್ ಅಪ್ಪ ಅಂದ ಇರೇಗ ಅವು ಇನ್ಹಿಬಿಷನ್ ಇಜ್ಜಿ ಯು ವೆರಿ ಫ್ರೀ ಆ್ಯಸ್ ಅನ್ ಆರ್ಟಿಸ್ಟ್ ಆನ್ ಸ್ಟೇಜ್ ಈಗ ಕಾನ್ಷಿಯಸ್ ಆಪುಜರಿ ಇನ್ನ ಬಗ್ಗೆ ಆ್ಯಂಡ್ ದಟ್ಸ್ ಅ ವೆರಿ ಗುಡ್ ಕ್ವಾಲಿಟಿ. ಸೊ ಕಂಗ್ರ್ಯಾಚುಲೇಷನ್ಸ್. ನೀವು ದುಡ್ಲ ಪನ್ನೋಡು ನಿಂತ ಬಟ್ ಇಂಕ ಅವು ತರಕ್ಬೋದಿತ್ತಜಿ. ಇಟ್ಸ್ ಅ ವೆರಿ ಗುಡ್ ಕ್ವಾಲಿಟಿ ಫಾರ್ ಅನ್ ಆರ್ಟಿಸ್ಟ್. ನಮ್ಮ ರಿಯಲ್ ಲೈಫ್ದ ಇಮೇಜಿನ ಬಿಡ್ದು ಸ್ಟೇಜ್ ಬಂದ ನಮ್ಮ ಕ್ಯಾರೆಕ್ಟರ್ ಅಪ್ಪ ಆ್ಯಂಡ್ ಈಗ ಫುಲ್ ಜಸ್ಟಿಸ್ ಮಾಡ್ತಾರೆ ಅವ್ರ ಕ್ಯಾರೆಕ್ಟರ್ಗೆ. ಮಸ್ತ್ ಕ್ಯೂಟ್ ತೋಜೊಂದಿಲ್ಲ ಇರ್ತಾರೆ. ಖುಷಿ ಅನ್ ಮಸ್ತ್. ಇದೇಗ ಯಾನು ಇದು ಪುದರ್ದಾದ ಸೀರದಾರ ಸವ್ಯರಾಜ್ ಈರೆಗೆ ಈತ್ ಪೊರ್ಲು ಒಮ್ಮುಂಡು ಸೀರೆ ಅನ್ನಿಡ ಬ್ಯಾಕ್ ಸ್ಟೇಜ್ಲ ಪಂಡೆತೆ ಏತು ಶೋಕ್ ತೋಜೊಂದುಂಡು ಸೀರೆ ಇರ ಐವನ್ ಪತ್ತೊಂದು ಡಾನ್ಸ್ ಪೂರ ಮಾಡ್ಕೊಂಡು ಭಾರಿ ಗ್ರೇಸ್ಫುಲ್ ತೋಜೊಂತಾರೆ. ಈವನ್ ತುಳಸಿ ಅನ್ನ ನಿಕಲ್ನ ರಜ್ಜ ಅಂತ ಕಾಂಬಿನೇಷನ್ ಭಾರಿ ಖುಷಿ ಅಂಡು ಈಗ ಮಗೆಲ್ಲ ಭಾರಿ ಪೊರ್ಲು ಮಾಡ್ತಾರೆ. ಸೊ ಓವರ್ ಆಲ್ ಇಟ್ ವಾಸ್ ಅ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ. ಸೊ ಆ್ಯಕ್ಚುಲಿ ಮೇರ್ನ ತುಳಸಿ ಅನ್ನ ಮೀಸೆ ಬಾರಿ ಪೊರ್ಲುಂಡು ಬಾರಿ ಲಾಯ್ಕ್ ತೋಜು ಮೀಸೆ ಸರ್ ಪಲ್ಲೆ ಸರ್ ಮೈಮ್ ರಾಮದಾಸ್ ಸರ್ ಮೀಸೆ ದೀತಿನ ತಾರಡ ಉಪ್ಪುನ ಮೀಸೆ ಪೊರ್ಲು ತೋಜನೊಂದು ಅಥವಾ ದಾದನ ಒಂಜ ಅಂಚನೆ ದೀದು ಪೋಲೆ ಇದು ಪೊರ್ಲು ತೋಜು ಕಾಂಡೆಲಕ್ಕನ ಪಿರಾವಡು ಉಪ್ಪು ಮೀಸೆ. ಗುಡ್ ಕಾನ್ಸೆಪ್ಟ್ ಆ್ಯಂಡ್ ಬಾರಿ ಪೊರ್ಲುದ ಕಾನ್ಸೆಪ್ಟ್. ನ್ಯಾಚುರಲಿ ಸುರೇಶನ್ನ ಬೇತೆ ಕ್ಯಾರೆಕ್ಟರ್ ಅದು ಬರ್ಪೇರು ಇನಿ ಒಂಜಿ ಆರ ಆ್ಯಕ್ಚುಲ್ ನಾರ್ಮಲ್ ಎಂಚ ಉಳ್ಳೇರು ಅಂಚನೆ ಇತ್ತೇರು ಐಕೊಂತ ಚೇಂಜ್ ಮನ್ಪೇರ ಬಿಡೋದು ಅಡಿಗೆ ಬಗ್ಗೆ ಇರಾರು. ಸೊ ಅವೆಲ್ಲಾರು ಬರ್ಲು ಸುರುಡ್ದು ಕಡೆ ಮುಟ್ಟದ ಅವ್ರು ಅಂಚನೆ ಒಪ್ಪಿಡಿದ್ರು ನಾವೇನು ಪಕ್ಕ ಅವ್ರು ಮೇಂಟೈನ್ ಬಂದೇರು. ಆಯ್ತು ಒಟ್ಟಿಗೆ ನಮ್ಮ ಸವ್ಯರಾಜರ್ನ ಪೊಂಜು ಒಂಜಿ ಆ ಮೋನದ ಮೇಕಪ್ ಅನ್ನೋದು ಕೈಗೆ ಸರಿ ಪೂಜುವುದ್ರನ್ನ ಸರಿ ಜಡ್ಡೆ ಆಂಟಿಯೇ ಇರು ಆದಿ ಪೊರ್ಲಾಗ್ತದೆ. ಬಟ್ ಮೇಕಪ್ ವೈಸ್ ಆ್ಯಸ್ ಕಾಸ್ಟ್ಯೂಮ್ಸ್ ಭಾರಿ ಪೊರ್ಲಾಗ್ತದೆ. ಕಡೆಗೆ ಕೊಂಚ ಎಲ್ಲೆಡು ಸೀದಾ ಮುಗಿತದು ಪೋಯಾರು ಅವು ಮೆಸೇಜ್ ಉಂಡತೆ ಎಂಕುಲ್ ರಿಸಮ್ ಅಂತ ದಾಲ ಪನೋಡು ಉಂದಾಲ ಅಜ್ಜಿ ಎಂಕುಲ್ ಅವು ರಿಸಮ್ ಅಂತಾರೆ ಎಂಕ್ಲೆ ಫುಲ್ಲು ಗೊತ್ತಾಗ. ಸೊ ಅಂಚಿನ ಸೂಪರ್ ಒಂಜಿ ಮೆಸೇಜ್ನ ಈ ಮೂಲಕ ಕೊಡ್ತಾರೆ. ಸೊ ಆಲ್ ದ ಬೆಸ್ಟ್. ಕಂಗ್ರಾಚುಲೇಷನ್. ಇದೊಂದು ಪಾಯಿಂಟ್ ಪಂಪೆತ್ತಂಡು ಅವ್ನಿಕ್ಕು ರೈಮ್ ಮಲ್ತೊಂದು ಡೈಲಾಗ್ಸ್ ಪನ್ಪರತ ಅವು ಎತ್ತು ಸೂಪರ್ ಬಾತನ್ ಬಂಡ ಇತ್ತ ಮುಗಿಯುಂಡು ಪನ್ನಾಗ ನಿಕ್ಕಲ್ನ ಕೂಡ ರೈಮ್ಸ್ ಉಂಡು ಆ್ಯಂಡ್ ಮಸ್ತ್ ರೆಲೆವೆಂಟ್ಲ ಕಾಮಿಡಿಲ ಅವು ಎಂಚ ಮಲ್ಪರು. ಇಟ್ ವಾಸ್ ವೆರಿ ನೈಸ್ ಮ್ಯಾನ್. ಅವು ಈರ್ನ ಸ್ಪೆಷಾಲಿಟಿ ಅವು ರೈಮ್ ಮಲ್ತ್ ಡೈಲಾಗ್ಸ್ ಪನ್ಪಿನ ಸ್ಪೆಷಲಿಸ್ಟ್. ವೆರಿ ನೈಸ್ ದಾಪಂಡ ನೆಕ್ಸ್ಟ್ ದುಂಬುದಂಜಿ ಕಾನ್ಸೆಪ್ಟ್ ಏನು ಬಂದಿತ್ತೆ ಏನ ಏಪ ಬಂಡ ಏನು ಮಾತಿಗೂ ಪ್ರಾಸ ಅದಕ್ಕೆ ಎಲ್ಲರೂ ಕೇಳ್ತಾರೆ ನಿನಗೆ ದುಂಡಿರಾಜ್ ಕ್ರಾಸ ಏಪ ಮುಟ್ಟು ಇನ್ನು ಭೂಮಿದ ಮುಟ್ಟು ಶ್ವಾಸ ಆನಿ ಮುಟ್ಟು ಬಿಡುಪುಜಿ ಅನ್ನೋ ಪ್ರಾಸ ಅದು ಎನ್ನೊಟ್ಟಿಗೆ ಉಣ್ಣು ಪಾಪನ ವಿಶ್ವಾಸ ಅಲ್ಲ ಬಾಬ್ರೆ ಇತ್ತ ಮುಗಿ ನಾನು ನೆಡ್ದು ಪಕ್ಕದ ಆಲ ತಿಕ್ಕಂದ್ ರೈಮಿಂಗ್ ನೆನ್ನಾಗ ಅವು ಕಂಟಿನ್ಯೂ ಅವಂದು ಪೋಪುಂಡು. ಇಟ್ಸ್ ಸಮಥಿಂಗ್ ಗ್ರೇಟ್ ಯಾರ ಅವಂಜಿ ನಮಕ್ ಆನ್ ದ ಸ್ಪಾಟ್ ಶಾಯರಿ ಪಂಡ್ರೆ ಆಪಿ ಲಕ್ಕ. ಇಟ್ಸ್ ವೆರಿ ನೈಸ್. ಕಂಗ್ರ್ಯಾಚುಲೇಷನ್ಸ್. ಬಾಲಾಜಿ ಸುರೇಶ್ ಮಂಜೇಶ್ವರನ ಬಗ್ಗೆ ಅವರಿಗೆ ವಿಷಯ ಗೊತ್ತಿದ್ದಾನೆ ಅದಕ್ಕೋಸ್ಕರ ಅವ್ರು ಕೇಂದಿನ ಅದಪ್ಪು. ಸುರೇಶ್ ಮಂಜೇಶ್ವರ್ ಈಸ್ ಒನ್ ಆಫ್ ದ ಬೆಸ್ಟ್ ಆರ್ಟಿಸ್ಟ್, ಬೆಸ್ಟ್ ಡೈರೆಕ್ಟರ್, ಬೆಸ್ಟ್ ರೈಟರ್. ಬೊಕ್ಕ ಒಂದು ಎಡ್ಡೆ ಆಶುಕವಿ ಒಂದು ಎಡ್ಡೆ ದುಂಡಿರಾಜ್ ಲೆಕ್ಕ ಬರೆಪುನಂಚಿನ ಹನಿಗವನ ಬರಪುನೆಟ್ಟು ತುಳುಟು ನಂಬರ್ 1 ಎಂದು ಬನ್ನೊಳ್ಳೆ ಅರ್ನ ಸುರೂತ ಪುಸ್ತಕ
ಅರ್ನ ಸುರುತ ಪುಸ್ತಕಕ್ಕೆ ಮುನ್ನುಡಿ ಬರತೀನಿ ಆನೆ. ಸೊ ಅವು ಎಂಕೊಂಚಿ ಖುಷಿ ಉಂಡು. ಭಾರಿ ಅಡ್ಡ ರೈಟರ್. ಥ್ಯಾಂಕ್ ಯು. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅವು ಟ್ಯಾಲೆಂಟ್ಲ ಬಾರಿ ಅಪರೂಪ ಅಂಚಾದ ನಿಕ್ಲ ಟೀಮ್ ಆರುಲ್ಲೇರು ಸೂಪರ್ ಸವ್ಯಾರ ಆಲ್ ದ ಬೆಸ್ಟ್ ಪನೊಂದು. ಸೊ ಇತ್ತೆ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಯಾನ್ ಬಿಂದೇರ್ ನಕ್ಲೇನು ವೇದಿಕೆದ ಮಿತ್ತಲೆಪ್ಪ ದಯಮಲ್ ತಕಲು ಮಿತ್ತ ಚಾವಡಿ ಬರೋಡು ಸದಸ್ಯರ ನಕಲು ನವೋದಯ ಯುವಕ ವೃಂದದ ಮಹೇಶ್ ಆ್ಯಂಡ್ ಅಂಚೆನೆ ಯೋಗೇಶ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ಅಂತ ಬಂದು ವಿನಂತಿ ಮಲ್ತದಲ್ಲ. ಸೊ ಅಂಚೆನೆ ಒಂಜಿ ಗ್ರೇಸ್ ಮಾರ್ಕ್ಸ್ ಲಂಚನೆ. ಸೊ ದಯಮಲ್ತದ ಕ್ಯಾನ್ ವಿ ಹ್ಯಾವ್ ದ ಗ್ರೇಸ್ ಮಾರ್ಕ್ಸ್ 9 ಫ್ರಮ್ ಶಶಿರಾಜ್ ರಾವ್ ಕಾವೂರ್, Chaitra Shetty 9, Ram sir 9. Thank you so much. Ranchane V4 News the news desk the chief Gautam Dayamalth Barudu. Yeah, season award Navodaya Yuwaka Vranda season award. So then ನಮ್ಮ ಮಹೇಶ್ and ಅಂಚನೆ ಯೋಗೇಶ್ ಮಗುಲ್ ಕೊರಡು ಬಂದು ವಿನಂತಿ ಮಾಡ್ತದಲ್ಲ. ಅಂಚನೆ ನಂದಿನಿ ದಾಖಲ ಗಿಫ್ಟ್ ಹ್ಯಾಂಪರ್ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ಏನ್ಲ ನಮ್ಮ ಮಹೇಶ್ವರ್ ಅಂಚನೆ ಯೋಗೇಶ್ವರ್ ಕೊರಡು ಒಂದು ವಿನಂತಿ ಮಾಡ್ತದಲ್ಲ. ಅಂಚನೆ ನಮ್ಮ ಗೌತಮ್ ಶೆಟ್ಟಿ ಬೇರೆ ನಮ್ಮ ಕಾಸ್ಮೆಟಿಕ್ಸ್ ಎಸ್ಥೆಟಿಕ್ ಕ್ಲಿನಿಕ್ ಆ್ಯಂಡ್ ಮೆಡಿಸ್ಪಾ ನೇನು ನೆತ ಗಿಫ್ಟ್ ವೋಚರ್ ಆರ್ ಕೊರಡು ಒಂದು ಬಂದು ವಿನಂತಿ ಮಾಡ್ತದಲ್ಲ. ಗೌತಮ್ ಶೆಟ್ಟಿ ಕಾಸ್ಮೆಟಿಕ್ಸ್. Thank you and nama Golden Poppy, thank you so much. Yes, Sun Premium Refined Sunflower Oil arpane malpana anchina Rowan Corporation Comedy Premier League Season 3 ta ಇವೊಂಜಿ A pool da second match idu third match idu. So itu super anjina performance courier nama Munish Kudla Kusal and anchene Golden Poppy. So redde team dalla performance bari like ittundu and anchene ಇವೊಂಜಿ redde team na nadutu ಬೆಸ್ಟ್ ಪರ್ಫಾರ್ಮರ್ ಅವಾರ್ಡ್ ಪೋಂದುಂಡು. ಸೂಪರ್ ಆಯ್ನ ಅಂಚಿನ ಪರ್ಫಾರ್ಮೆನ್ಸ್ ಕೊರ್ನಾರ್ ಪವಿತ್ರ. ಸೊ ಬೆಸ್ಟ್ ಪರ್ಫಾರ್ಮರ್ ಆಫ್ ದ ಮ್ಯಾಚ್. ಲಕ್ಷ್ಮಣ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚೆನೆ ರಡ್ಡೆ ಟೀಮ್ಲ ಬಾರಿ ಶೋಕ್ ದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂಜಿ ಮುನೀಶ್ ಕುಡ್ಲಾ ಕುಸಲ್ ಆ್ಯಂಡ್ ಅಂಚೆನೆ SL ಶೇಟ್ ಡೈಮಂಡ್ ಗೋಲ್ಡನ್ ಪಾಪಿ. ಸೊ ಸುರುಕು ಪರ್ಫಾರ್ಮೆನ್ಸ್ ಕೊರ್ನಿ ಮುನೀಶ್ ಕುಡ್ಲಾ ಕುಸಲ್. ಸೊ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಮೊಕ್ಲೆಗ್ ಕೊರ್ನ ಅಂಚಿನ ಮಾರ್ಕ್ಸ್ ಈಸ್ 402 402. And ಅಂಚನೆ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಕೊರ್ನಿ ನಮ್ಮ SL ಶೇಡ್ ಡೈಮಂಡ್ ಗೋಲ್ಡನ್ ಪಾಪಿ. ಮುಕುಲ್ನ ಮಾರ್ಕ್ಸ್ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಕೊರಿಯರ್ 281. Congratulations and 2 points for Munish Kudla Kusal. Thank you so much and better luck next time. Thank you so much. Thank you. Okay, so well tuyarata inita bari shog danchina performance red team la man of the match la erig red points tikkinenu bandu. So ndu inita special and I hope niklu maatarla banchina nilke teltaran bandu and especially adu nama judges nakle thank you panadalla. Special thanks to Shashiraj Rao Kaur, Chaitra Shetty and Maim Ramdas sir. So anchene niklegla thank you so much. ಕಾರ್ಯಕ್ರಮ ತೂದ್ ನಮಗೆ ಸಪೋರ್ಟ್ ಮಲ್ಬಾರಿ ಏಪಲ್ಲ. ಸೊ ನನಾತ್ ಗಮ್ಮತ್ ನನಾತ್ ಎಂಟರ್ಟೈನ್ಮೆಂಟ್ ನನಾತ್ ತೆಲಿಕೆ ನೆಕ್ಸ್ಟ್ ಎಪಿಸೋಡ್ ಯಾನ್ ಬರ್ಪೆ ಆ್ಯಂಡ್ ನಿಖಿಲ್ ಮಾತೇರ್ಲ ಅಪಗ ತೆಲಿಪೋಲಿ. ಸೊ ತಪ್ಪಂದ ತೂಲೆ ನಮ್ಮ ಕಾಮಿಡಿದ ಕಾರ್ಯಕ್ರಮ ಆ್ಯಂಡ್ ನಮ್ಮ ಆರ್ಟಿಸ್ಟ್ ನಕ್ಲೆ ಸಪೋರ್ಟ್ ಮಾಡಲೇ ಬಂದೊಂದು ಟೈಮ್ ಟು ವೈಂಡ್ ಆಫ್. ದಿಸ್ ಇಸ್ ವಿಜಯ್ ವನಿತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್. ಅಂಟಿಲ್ ದೆನ್ ಬೈ ಬೈ, ಟೇಕ್ ಕೇರ್ ಆ್ಯಂಡ್ ಸ್ಟೇ ಟ್ಯೂನ್ ಟು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3. ಅಂಟಿಲ್ ದೆನ್ ಬೈ ಬೈ, ಟೇಕ್ ಕೇರ್ ಆ್ಯಂಡ್ ಸ್ಟೇ ಟ್ಯೂನ್ ಟು We4 Comedy Premier League. Comedy Premier League. Comedy Premier League. Sun
Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kids and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day-to-Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happiness Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.